ಹಾಯ್ ಮಾತರೆಗೆ ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ ಫ್ರೆಂಡ್ಸ್. ಏನಂತ ನಾನು ಸಜ್ಜಿಪದ ಜಾತ್ರೆ ಹೋಗಿಲ್ಲ. ಪದ ಜಾತ್ರೆ ಬಿದಾರ್ದೆ ಬಾಲೆಲ್ಲ ಬಿದಾರ್ದೆ ಬಾಲೆ ಜೀದಿಂತಲ್ಲಿ దాయం పాప హైక్లు ఏమని పోను చెప్పాడు మేము ಎಲ್ಲ ಕರಾಟೆಗೆ ಮುರಣಿ ಬೋದು ಬರ್ತದಲ್ಲಿ ತೆಗ್ತದನ ಮೆಡ್ಲು ಉಂಟು ಕರಾಟದ ಸರ್ಟಿಫಿಕೇಟ್ ಎಲ್ಲ ಕಲರ್ದ ಮೆಡ್ಲು ಇನ್ನೂದು ನೂದು ಪೈಸ ಜಾತ್ರೆ ಆಡಜಿ 100 ರೂಪಾಯಿ 40 ಒಂದು ఊరలో తొందరలేదు శిల్పన అట్లే ಎಲ್ಲ ಚಿರಾಗ ಫೋನ್ बोले दी पूजा इतत अहो बोल आपण जाय चाले गे आमिर नाही ना हो మనకి రాదుండి డిమాండ్ ಊರ ಉಂಡಿತ್ತಲ್ಲ ಸಂತೆ ಯಾಕೋತಂದಾನ ಸಂತೆ ಉಂಡತೆ ಅವು ಇಜ್ಜಿ ಅವ ನನ್ನ ಮಮ್ಮಿ ಇಸ್ ನಮಾಜ ಹೋಗ
Google Pay ಮೊಬೈಲ್ ಬರ್ತಿದ್ದಾರೆ ತೂ ಕಂಜಿ ಕುಯ್ ನುದಾದೆ गॅस द्या गॅस मध्ये गॅस मध्ये दे मला मला बाजूला परत द्या ಗ್ಯಾಸ್ ಸಮೇತ गॅस ತಂದೆ ಜಾರುನೆ ಕದೆ ಬೇದ ಬಾಜನ ದಿನ ಜಾರುನೆ ಕದೆ ಗ್ಯಾಸ್ ಅವು ಎಲ್ಲೇ ಪುಣತೆ ಮಲ್ಲ ಬಾಜನ ಜರ ಇಜ್ಜಾನೆ ತೂಪು ದಾದಗೆ ಇರ್ದಾತದನೆ ಯಾರು ವಾಚ್ ಅಮ್ಮಟ ಆ ಮುಂತದ ತಂದನ ಅಂದು ಮುಂತು ಆಯ್ತು ವಾಚೇತನಿಗೆ ಗಡ್ಡರತ್ತು ನಾಲರಲ್ಲಿ ಸಮಾಧಾನ ಮಂಗಲ Done, mandi media. Bagaimana? Bagawi. Apa itu? Bagi. Koda. children boleh kan apa? Kan ada poinan. boleh tester. Ceker. Entah apa sih. Padahal itu. Itin. ಹೋದ್ ಬತ್ತ ಜಾತ್ರೆಗೆ ನಿಕ್ಲ ತಜ್ಪಾಯ್ ಒಂದೊಂದು ಪೆಕ್ ತಜ್ಪಾಯ್ ಪೂರ ಪೆಕ್ ತಜ್ಪಾಯ್ ರಾಯ್ಜಿ ಅಂಚ ಅಂದೆ ಚರ್ಮುರಿ ತಿನ್ನೋದಿಲ್ಲ ಚರ್ಮುರಿ ಅಂಚ ಅಂಚ ಆಯ್ ಕುಕ್ಕೋನತೆ ಖರ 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 ಉಂಡು ಕುಕ್ಕು ಕುಕ್ಕು ಬಾಯ್ ಕುಕ್ಕು ತಿನ್ನಂಗನೆ ಒಂಥರ ಪುಣ್ ಆಯ್ ಕುಕ್ಕು ಕನತಿ ಮಕ್ಕ ಅಲ್ಪ ಒಂದು ತಿಂದೆ ಸೋಡ ಸರ್ವ ಜ್ಯೂಸ್ ಪರಿ ಬೊಕ್ಕ ಎಡ್ದು ಬೊಕ್ಕ ಎಂಚಿನ ತಿಂದಂಗ ಪೊಟಾಟೊ ತಿಂದು ಇಂಚ ಈಗ ಬೇಗ ಬೋದು ಬೇಗ ಬತ್ತ ಇಂಚ ಸರಿ ಜಾತ್ರೆದ ಚೂರು ಕ್ಲಿಪ್ಪಿಂಗ್ ತೀಯರತ್ತ ಎಂಗ್ಲ ಪುಚ್ಚಿ ಎಂಗ್ಲಂತದ್ದು ಪರಂದೆ ವೈದ್ರು ಅವು ಅಲ್ಪ ಎತ್ತುಂಡು ಪರಂದು ಬರ್ಪುಣಿ ಐಕಿತ್ತು ತಿನ್ನರ ಅಪ್ಪಜಿ ಚರ್ಮುರಿ ಸರತ್ತದುಲ್ಲೆಗೆ
ಬಿಲ್ಲಿ ಓರೆ ಪೋಪುನು ಜಪ್ಪದಿರ್ತ ಜಪ್ಪ ಸರಿ ಓಕೆ ನಿಮಗೆ ಕ್ಲಿಯರ್ ಅತ್ತ ಎಂಗ್ಲ ಬುಧವಾರ ಮೆಚ್ಚಿ ಸಜ್ಜಿಪಾದ ಬುಧವಾರ ಮೆಚ್ಚಿ ಆದರೆ ನಿಂಗೆ ಇಷ್ಟ ನಂಗೆ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಓಕೆ ಬೈ ಗುಡ್ ನೈಟ್